Happy to you, birthday. Happy to you, birthday. Thank you, Bunga. Dawati man paraya. Pili ಒಂದು ಪಿಲಿಗಳ ಪಿಲಿ ಒಂದು ಬೇರೆ ಬೈಗಳು ಲೈಟ್ ಏರು ಬುಡ್ತಿಯರ ಪಿಲಿ ತಮಾನ ತುಲಿ ಕರೆಕ್ಟ್ ತುಲಿ आदि स्तुति युक्ति प्राची और साई अम्मा केक फर्स्ट गोल दादी मम्मी करले दादी करले ये करले ये तो घंटा का मुफी तो हैप्पी बर्थडे अम्मा निगे ಒಂದು ಲಾಸ್ಟ್ ಟೈಮು ಎಂಕ್ಲ ಸೀಡ್ ಪಾಡ್ದಿನ ಪೂರ ಮಸ್ತ್ ಮಲ್ಲ ಆತಂಡ ನೇತ ಕೆಲವು ಪ್ಲ್ಯಾಂಟ್ಗೆ ಎತ್ತದ ಮೂಲ ನಡ್ತ ಮಸ್ತ್ ದೊಂಬುಂಡು ಅಂಚ ಪೂರ ಏನ ಬರ್ನ್ ಇಲ್ಲ ಕಾತುಂಡು ಮಲ್ಲಿಗೆಲ್ಲ ಮಸ್ತ್ ಆದಿತ್ತಂಡು ಪೂರ ಕಟ್ಟು ಮಂದೆತ್ತ ಏನಪ್ಪ ಟ್ರೆ ಎಂಕಲ್ ಏನ ಏನಮ್ಮಿಂದ ಬ್ಲ್ಯಾಕ್ ಪಾಂಪ್ಲೆಟ್ ಲೈಕ್ ಫ್ರೈಗ್ ರೆಡಿ ಮಾಡ್ಕೊಂಡಿಲ್ಲ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ನಮಕೊಂಜಿ ಡಿನ್ನರ್ ಇನ್ವಿಟೇಷನ್ ಉಂಡು ಅಂಚ ಪೋಂದುಲ್ಲ ಆಲ್ರೆಡಿ ಏನ ಸೊರಲ್ಲ ಪೋತುಂಡು ಅಮ್ಮನ ಬರ್ಡೇದ ವಿಡಿಯೋಲ ನಾನು ಒಂತೆನೆ ಮಂದಿನಿ ಅವೆಲ್ಲ ಈ ವಿಡಿಯೋಡೆ ಪಾಡುವೆ ಅಂಚ ಅಂಚೆತ್ತೆ ಪಿದಡ್ದು ಪೋಂದುಲ್ಲ ಪೂರ ಬರ್ಪೇರು ನಮ್ಮ ಗ್ಯಾಂಗ್ ಪೂರ ಅಂಚ ಅವಳು ದಿಕ್ಕಗ ಪೊಯ್
Kuliah sini, ku tak pilih